ಇತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಪೋನುಲ್ಲ. ಯಶು ಹಾಯ್ ಹಾಯ್, ಭಾರಿ ಖುಷಿ. ಅಜ್ಜ ಅಜ್ಜಿ ಬೈದಿನಟ ಅಂಚ ಭಾರಿ ಖುಷಿ. ಇನ್ನು ಶುಕ್ರವಾರ ಅಲ್ಲ, ಸೊ ಅನ್ನಪ್ರಸಾದ ಎಲ್ಲ ಉಂಡು ದೇವಸ್ಥಾನ. ಲಿಶ್ ಪಾತಿರ್ಲಿ ಎಂಕ್ ಬರ ಯಾರುಂಡು ಅಲ್ಲಿ ಸ್ಲೇಟೆಡ್ ಆಯಿ ಆ ಆ ಅಕ್ಷರಾಭ್ಯಾಸ ಹಾಂ ಬರ ಯಾರುಂಡು ಲಿಶುದು. सरस्वती वाजिनीवते नामवित्रभु राजाधिराजाय प्रसह्यसाहिरे नमो यं वै श्रवणाय पुरुमहे समे कामान् कामकामाय मह्यं कामेश्वरो वै श्रवणो ददातु। कुबेराय वै श्रवणाय महाराजाय नमः। पर्यात्यानन्तराजाय सर्वस्तोमोदरा सर्वोत्तमहर्भवति सर्वस्यार्थे सर्वसिद्धिर्थे सर्वमेव तेनाप्नोति सर्वं जयति। यो वेदादो स्वरः प्रोक्तो वेदान्तेन प्रतिष्ठितः तस्य प्रगदनेन स्वयः परः स महेश्वरः। ಸ್ವಸ್ತಿಕಾಮತ್ಯಳು ಆವಾಹನ ಮಹಾಗಣಪತಿಯ ಮಹಾಸರಸ್ವತಿಯ ಅಂಜನ ಮಹಾಲಕ್ಷ್ಮಿ ಪೇಟ ಮಹಾವಿಷ್ಣು ದೇವರ ಪ್ರಾರ್ಥನೆ ಅಂಚಿನ ಆ ಬಾಲ್ಯದ ಅಕ್ಷರ ಜ್ಞಾನ ಪ್ರಾಪ್ತಿಗೋಸ್ಕರವಾದ ಸ್ವಸ್ತಿಕಾಮತಿ ದೇವತೆಯನ್ನು ಆಹ್ವಾನ ಆರಾಧನೆ ಸಂತೃಪ್ತ ಸ್ವೀಕರಿಸುವುದು ಆ ಬಾಲಿಗೆ ನನ್ನ ದುಂಬದ ಭವಿಷ್ಯತ್ತನ್ನು ಉಜ್ವಲ ಬರುವುದು. ಎಡ್ಡೆ ಜ್ಞಾನ ಬುದ್ಧಿ ಮೇಧಾಶಕ್ತಿನ ಜ್ಞಾನಶಕ್ತಿನ ಅಂಚನೆ ಆ ಕಲ್ಪನೆ ಚಿತ್ತನ ಓಡಾಯಿನ ಆಸಕ್ತಿನ ಪೂರ ನಿಖಿಲ ನಮ್ಮಂದಿದ್ದ ಗುರುದೇವರು ದೇವದೇವರು ಅಂಚೆ ಮೂಲ ಆ ಅಭ್ಯದ ಅನುಗ್ರಹ ತಂದು ನಡಪಾಲು ಒಂದು ದೇವರ ಸನ್ನಿಧಾನ ಪ್ರಾರ್ಥನೆ. ಜಗನ್ಮಾತ್ರೇ ಪ್ರಾರ್ಥನಾ ಸಮರ್ಪಯಾಮಿ. ಹತ್ತಿರ ಬನ್ನಿ. ಮಗುದೇ ಇಲ್ಲ ಮುಟ್ಲು ದೊಡ್ಡ ಜನ ಬರ್ತದೆ. ಓಂ ಬರೆ ಸ್ವಲ್ಪ ಪನ್ಪಾಲೆ ಬೈಟ್ ಪನ್ನಡು ಪನ್ನಡು ಪೂಜೆ ಪೂಜೆ ಬರ್ತು ಪಂಪತ್ತ. ಓಂ ಪನ್ನಪ್ಪ ಓಂ ಬನ್ನಿ ಸ್ವಾಮಿ ಓಂ ಬನ್ನಿ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀ ಗುರು ಬರೆ ಆಯ್ತೇನೆ ಹಾಂ ಆಯ್ತೇನೆ ಬರೆ. ಆಯ್ತು ಮೇಲಿಗೆ ಆ ಮೇಲಿಗೆ ಮತ್ತೆ ನೋಡಿ. ಶ್ರೀ ಆಯ್ತು ಮಿತ್ತೇನೆ ಹಾಂ ಭೂ ಭ್ರೂ ಮುಲ್ಪ ಬರೆಪನಗ ಲಿಶುಡ ಬಾಯ್ಡ್ ನಮ ಪನ್ನೆರೆ ಬೊಕ ಲಿಶುಕ್ಲ ಪನ್ರೆ ಅಲ್ ಪನೊಂದಿಜ್ಜಲ್ ಮನೀ ಪಂದೆ ಕುಲೋಂದಲ್ ಇಚಿನ ಬೊಬ್ಬೆ ಪಾಡೊಂದು ಉಪ್ಪುವಲ್ ಶಂಕನಾದ ಪುರಾಣಗ ಓಂ ಅಂಚ ಪೂರ ಪನೊಂದು ಉಪ್ಪುವಲ್ ಬಟ್ ಬರೆಪನಗ ಪನ್ನಗ ಪನೊಂದು ಇಜ್ಜಂಡ್ ಮನೀ ಪಂದೆ ಕುಲೋದಿತ್ತಲ್ ಅಲ್ಪ ಅಲ್ಲಿಗೆ ದಾದನ ನಾಚಿಗೆ ಆಂಡ ದಾದನ. ಬೊಕ ಲಾಸ್ಟ್ಗ್ ನಮ್ಮ ಗ್ರಾಮ ದೇವೆರ್ನ ಪುದರ್ ಬರೆಯರೆ ಇತ್ತುಂಡು ದುರ್ಗಾ ಪರಮೇಶ್ವರಿ ಪಂದ್ ಅವೆನೊಂಜಿ ಅಲ್ ಶೋಕು ಪಂತಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪಂದ್ ನಮ ಪನ್ನಗ ಅಲ್ಲ ಶೋಕುಡೆ ಪಂಡಲ್ ಆತ್ನೇಟ ಬರೆಯಿನೇನು ಒವ್ಲ ಪಂತುಜಲ್ ಶ್ರೀ ಇದೇ ಕಡೆ ಗುರುಪೆ ಬಣ್ಣ ಐತೆ ಅವು ಬಣ್ಣಾಗ ಮಾತ್ರ ಗುರು ಪರಂಪರೆನೇ ಮಾತ್ರ. ರಡ್ಡು ದಿನಕ್ಕೆ ಒಂಜನ ಅಧ್ಯಾತ್ಮವಾಸುದೇವ ನಾರಾಯಣಾಯ ಸಮರ್ಪಯಾಮಿ. ಅದಿನ ಆಚಾರವಿಕೇನ ಗತ ಅಕ್ಷರಸ್ವೀಕಾರಕರ್ಮಣ ಶ್ರೀ ಮಹಾಸರಸ್ವತಿ ಮಾತಾ ಪ್ರೇತ ಜಗದಂಬಾ ಅರ್ಪಣಮಸ್ತು. ಯಮುದ್ದೇಶಮಯಾಗತಾಚರಿತ ಅಕ್ಷರಸ್ವೀಕಾರಕೃತಂ ಶ್ರೀ ಅಕ್ಷರಭ್ಯಾಭ್ಯಾಸಪೂರ್ವಕ ಶ್ರೀ ಮಹಾಸರಸ್ವತಾಪೀತತಾ ಸ್ವಸ್ತಿಕಾ ವಿದ್ಯಾಭಾವಿತ ಆರಾಧನ ಸ್ವೀಕೃತ ಶ್ರೀ ಮಹಾವಿಷ್ಣು ಶ್ರೀ ಮಹಾಸರಸ್ವತಿ ಶ್ರೀ ಮಹಾಲಕ್ಷ್ಮೀ ಅನಂತಾನ್ಮ ಗೋವಿಂದಾನ್ಮ ರಾಮರಾಮ ಶಿವಾಯ ಶಂಕರಾಯ ವಿಷ್ಣು ಬ್ರಹ್ಮ ವಿಷ್ಣು ಸೂರ್ಯಾ ದೇವೀವ ಚಕ್ಷುರಾತದಂ ವಿಪ್ರಾಸ್ಪನ್ಯವೋ ಜಾಗೃವಾಂಸಂ ವಿಷ್ಣೋಜ ಪರಂ ಪದಂ ಸ್ಪಂದವೇ ಅಯಂ ಮೇ ಹಸ್ತೋ ಭಗವಾನಯಂ ಮೇ ಭಗವತ್ತರಃ ಅಯಂ ಮೇ ವಿಶ್ವವೇ ಶಿವಾಭಿಮರ್ಶನಃ ಯಾನುದೇವಗಣಾ ಸರ್ವೇ ಪೂಜಾಮಾದಾನಂತದ ಇಷ್ಟಕಾಮ್ಯಾತಿಥ್ಯರ್ಥಂ ಪುನರಾಗಮನಾಯ ಆವಾಹನ ಜಾನಾಮಿ ನ ಜಾನಾಮಿ ಸರಚनं ಪೂಜಾಂ ಚೈವ ನ ಜಾನಾಮಿ ಕ್ಷಮ್ಯತಾಂ ಆವಾಜ ಶ್ರೀ ಮಹಾಗಣಪತಿ ಮಹಾಸರಸ್ವತಿ ಮಹಾಲಕ್ಷ್ಮಿ ಮಹಾಸ್ಥಾನ. ಓಂ ಕೇಶವಾಯ ಸ್ವಾಹ ಓಂ ನಾರಾಯಣಾಯ ಸ್ವಾಹ ಮಾಧವಾಯ ಸ್ವಾಹ ನಾರಾಯಣಾಯ. ತೊಂದಿಗೆ ಅವಾಗ ಒಳ್ಳೆ ವಿದ್ಯೆ ಜ್ಞಾನ ವಿದ್ಯೆಯನ್ನು ಅನುಗ್ರಹಿಸಿ ಶ್ರೀರಕ್ಷೆಯನ್ನು ಕೊಟ್ಟು ಅನುಗ್ರಹ ಮಹಾಸರಸ್ವತಿ ಅನುಗ್ರಹ ದ್ವಾರ ಸನ್ಮಂಗಲ. ಮಂಟಪದಲ್ಲಿ ಒಂದು ಆ ಆ ಇ ಈ ಬಾಯ್ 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 ಬಾಯ್. ಅಲ್ಪ ಲಿಶುಗು ಬರೆಪಾವೊಂದುಲ್ಲ ಆ ಆ ಇ ಈ ಇಂಚ ಬರೆಪಾಯಿನಿ. ಬಾಯಿಡ್ ಪಂಡ್ರೆ ಪಂಡ ಪನೊಂದು ಇಜ್ಜಾಲ ಅಲೆಗ್ ಸ್ಲೇಟ್ ಬೋಡು ದಾಯೆ ಗೀಚೆರೆಗೋಸ್ಕರ ಬರೆಯರೆಗೆ ಏನೊಂದು ಇಜ್ಜಂಡ್ ಇಲ್ಲಾಗ ಪೋಯಿ ಇಲ್ಲಾಗ ಪೋಯಿ ಪನೊಂದು ಇತ್ತಲ್. ಸೊ ಅಂಚ ಇತ್ತೆ ಮುಲ್ಪ ಎಂಕ್ಲ ಬರೆಪಾವೊಂದುಲ್ಲೆ ಒಂತೆ ಬರೆಪದ್ ಬೊಕ ಇಲ್ಲಾಗ ಬತ್ತ ನಮ ಆ ಇ ಊ ಬಂದಿತ್ತು. ಬೊಕ ಮುಲ್ಪ ಒಂದೆರಡು ವರ ಬರೆಪಾಯ ಬೊಕ ಅವರ ಫುಲ್ ಆ ಇ ಅವು ಫುಲ್ ಅಕ್ಷರ ಫುಲ್ ಬರೆಪಾಯ ಕ್ಷತ್ರಜ್ಞ ಮುಟ್ಟಲ ಬರೆಪಾಯ. ಇತ್ತೆ ಮುಲ್ಪ ಒರ ಒಂದೆರಡು ಮೂರು ನಾಲ್ಕು ವರ ಬರೆಪಾಯ ಪತ್ತು ಮುಟ್ಟ ಬೊಕ ಫುಲ್ ಅವು ಬರೆಪಾಯಿನಿ. ಸ್ಲೇಟ್ ದೇಕಿಯರ ಕಾತೊಂದಿತ್ತಾಳ ಸ್ಲೇಟ್ ದಿಕ್ಕೊಂದು ಕಾತೊಂದಿತ್ತಾಳ ಅತೆ ಲಿಶು ಏಪ ಸ್ಲೇಟ್ ತಿಕ್ಕೊಂಡು ಕಾತೊಂದಿತ್ತಾರೆ ಅತೆ ಏಪ ಸ್ಲೇಟ್ ತಿಕ್ಕೊಂಡು ಇಟ್ಟು ಬಾರ ನೇನು ಉಜ್ಜುನೆ ಅವ ಅಳೆಗೆ ಬೇಲೆ ಉಂಟಂತೆ ಲಿಶು ಅಂಚೋರೆ ಸೇರಿದ್ದಿ ಚಾಮಿದಾತ. ಏಯ್ ಏಯ್ ಗೀಚರತ್ತ ಸ್ಲೇಟ್. ಅಕ್ಷರಾಭ್ಯಾಸ ಆಂಡ್ ಇತ್ತೆ ಅಲ್ಪ ಗುರುಪೀಠ ತಪ್ಪಿಯೋ. ಲಿಶು ಚಾಮಿ ಅನ್ಪ್ಲೆ ಅಡ್ಡೋರ್ಲಿ. ಪಪ್ಪ ಇಲ್ಲ. ಅಲ್ವಾರ್ ಪೂಜೆ ಇತ್ತೆ ಪೂಜೆ ಪೂರ ಆದಿಲ್ಲ ಪೋನುಲ್ಲ. ಸೊ ಇತ್ತೆ ಅಮ್ಮನ ಅವಳೊಂದುಲ್ಲೆ ಡ್ಯಾಡಿ ಪೋಪ ಅಂಚ ಡ್ಯಾಡಿನ ಕಡೆ ಏನೊಂಜಿ ಸೀರೆ ಒಟ್ರಾಸಿ ಸುರಿಯೊಂದು ಪಿನ್ ಓಡೆ ಓಡೆ ಪಾಡೊಂದು ಪೂರ ಬೈದೆ. ಅಂಚ ಅಮ್ಮನ ಉಂತದು ಡ್ಯಾಡಿ ಅರೆಗ್ ಬೇಲೆ ಉಂಡು ಐಕ್ ರಜೆ ಮಲ್ತ್ ಬತ್ತೀನಿ. ಸೊ ಅಂಚ ಡ್ಯಾಡಿ ಪೋಪೆರ್ನ ಅರೆನ್ ಕಟ್ಬಿಡೋಡು ಲಂಗಲ ಒಂಜಿ ಸುರಿ ಬತ್ತ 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 ಇಲ್ಲಗ ಬತ್ತ. ಸೊ ಈತೆ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋಸ್ ಒಂಜಿ ಎಲ್ಲೆಡಾದ ಒಂಜಿ ವೀಡಿಯೋ ಮಲ್ತಿತ್ತೆ ಇನ್ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಫ್ರೆಂಡ್ಸ್. ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದಿತ್ತರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ friends. Bye bye, thank you for watching. ಎಲ್ಲೆ ಒಂಜಿ ಪೊಸ ವೀಡಿಯೋದೊಟ್ಟಿಗೆ ತಿಕ್ಕುಗ.